ನಮಸ್ಕಾರ ಅಣ್ಣ ಮಾತೇರಿಗ್ಲ ಮಾತದಿನಲ ಯಪಾಲ ಯಾನು ಕಾಮಿಡಿದ ಅಂಚಿನಂಚಿನ ವೀಡಿಯೋ ಪಾಡೊಂದುಪ್ಪೆ ಇನ್ನೊಂಜಿ ಬಾರಿ ಬೇಜಾರದ ವೀಡಿಯೋ ಪಾಡೊಂದುಲ್ಲೆ ಈಗಲೇ ಗೊತ್ತುಪ್ಪು ದಾದ ಬಂದು ಮಸ್ತ್ ದಿನ ಉಂಡು ಒಂದು ವೀಡಿಯೋ ಕಡಪಡಂದೆ ಸೆಂಡ್ ಮನ್ಪಂದೆ ಅಂಚೆ ನಡೆದ ಅದೊಂಚೂರು ಬಿಸಿ ಇತ್ತಿನಟ್ಟು ಈ ಒಂಜಿ ಸಮಯ ಡ್ಯಾನ್ ನೇನು ಪನೋಡೆ ಪಂದು ನಿಖಲ್ನ ಕೈತಲ್ ಬೈದೆ ಅಂಚನೆ ನಿಖಲು ಸುರು ಈ ವಿಡಿಯೋನ ತೂಪು ನಾಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದ್ದು ಹೆಂಗೆ ಸಪೋರ್ಟ್ ಮಲ್ಪಲೆ ಬಂದು ಕೇನೊಂದು ವೀಡಿಯೋ ಶುರು ಮನ್ಪುಗ ಬಲಿ ಅಂಚಂಡ ನಿತ್ಯ ವೀಡಿಯೋಡು ಭಾರಿ ಬೇಜಾರು ದೇಶ ಮರಣಿ ಓಲು ಉತ್ತರ ಪ್ರದೇಶ ಆಯ್ನಂಚಿನ ಘಟನೆಗಳಿಗೆ ಮಾತ್ರೆಗಳು ಗೊತ್ತುಂಡು ಮನೀಷ ಅತ್ಯಾಚಾರ ಪಕ್ಕ ಕೊಲೆ ಕೇರ್ತೇನೆ ಅತ್ಯಾಚಾರ ಮಂತದ್ದು ಕೇರ್ತಿನಂಚಿನೊಂಜಿ ಘಟನೆ ನಡತ್ತೇನೆ ಮರಣಿ 14 ವರ್ಷದ ಪುಣ್ಣುನು ಕೆರ್ದು ಅಕಲ ಅವಳು ಲಾಸ್ಟ್ ಐಟ್ ಕೆಲವು ಘಟನೆಗಳು ನಡತ್ತೇನೆ ಈ ಘಟನೆ ಮತ್ತು ತೂನಗ ನಮಗೆ ಭಾರಿ ಬೇಜಾರದ ವಿಷಯ ಬಂದು ದುಃಖದ ಆತನ ಪಂಡ ರಕ್ಷಕೇರು ರಕ್ಕಸೇರ ಆತನ ಅಂಚಿನತ್ರ ಒಂಜಿ ಘಟನೆ ಮೂಲು ನಮ್ಮ ತೂಯರು ತಿಕ್ಕೊಂಡು ಏನ ಓವೇ ಪಕ್ಷಪಾತದ ಬಗ್ಗೆ ಏನು ಪಾತ್ರ ಒಂದಿಜ್ಜಿ ಪಕ್ಷದ ವಿರೋಧವಾದ ಪಾತ್ರ ಒಂದಿಜ್ಜಿ ಖಾಲಿ ಹ್ಯುಮ್ಯಾನಿಟಿ ಮಾನವೀಯತೆದ ಬಗ್ಗೆ ಒಂಜಿ ಎರಡು ಪಾತ್ರ ಹೊಡೊಂದುಲ್ಲೆ ನಮ್ಮ ಈ ತುಳುನಾಡು ಮಾನವೀಯತೆದೆಲ್ಲ ಕೊರತೆ ಇಜ್ಜಿ ಅಂಡ ಈ ನಮ್ಮ ದೇಶಡು ಮಾನವೀಯತೆಯನ್ನು ದೊಂಕುದು ಉಂಟು ನಂಚಿನ ಕೆಲವೊಂಜಿ ಸಂದರ್ಭಗಳು ನಮ್ಮ ಈ ತೂವೊಂದು ಬರೋದಿಲ್ಲ ಅಂಚೆ ನಡೆದ ಅದು ಇಂಚಿನ ಪರಿಸ್ಥಿತಿ ನಮ್ಮ ಅವಳ ತಮ್ಮೂಲ್ದಾಯಿ ಪಾತೆರೊಂಡು ಬಂದು ಅಂಚತ್ತು ಎಲಂಜಿ ಮೂಲ ನಮ್ಮ ಇಲ್ಲದಕ್ಲೆಲ್ಲ ನಮ್ಮ ಮೆಗ್ದೆ ಅದುಪ್ಪು ಅಕ್ಕಾದುಪ್ಪು ಇಂಚಿತ್ತಿನೊಂಜಿ ಘಟನೆಗೆ ಒಳಪಡೋನಂಜಿ ಸಂದರ್ಭ ಉಂಡು ಐಕೋಸ್ಕರ ಇತ್ತೇನೊಂಜಿ ಎಲ್ಲಿಯ ಜಾಗ್ರತೆವಾದ ನಮ್ಮ ಈ ಪಾತೆರಣ ಮತ ಮಂಡ್ಯಡ್ ದೀದಿ ಎನ್ನುದುಪ್ಪುಡಾಪು ಅಂಚೆ ನಡೆದ ಅದು ವಿಷಯದಾದ ಬಂಡ ಏರ ಅತ್ಯಾಚಾರ ಮಂತೇರು ಮಾತ ಅತ್ಯಾಚಾರ ಮಂತಲ್ಲ ತಿಕ್ಕದು ಬೂರ್ಜೇರು ತಿಕ್ಕದು ಬೂರುಂಡಲ್ಲ ಏರೇರು ತಿಕ್ಕದು ಬೂರು ಮರಲೇರೇನು ಮತ್ತು ಪತ್ತನು ಅತ್ಯಾಚಾರನೇ ಮಂತಿನ ಕನ್ಫರ್ಮ್ ಆಯ್ನಕ್ಲೇನು ಪತ್ತನು ಭಾರಿ ಕಮ್ಮಿ ಪತ್ತನಲ್ಲ ಅಕ್ಲೇನು ಜೈಲಿಗೆ ಬಾಡ್ದು 2 ದಿನ 4 ದಿನ ಬುಡುಪುನ ಅಂಚಿತ್ತನ ಬಗ ದಾಲ ಶಿಕ್ಷೆ ಜನ ಅಂಚಿತ್ತನ ಅಕ್ಲ ಮಲ್ಲ ಅವಳ ಮಲ್ಲ ರಾಜರ್ಲ ಕೊಪ್ಪುನ ಅಂಚಿತ್ತನ ಈ ಸಂದರ್ಭಗಳು ನಮ್ಮ ಈ ಇಂಡಿಯಾಡ್ ಭಾರತದ ಮತ್ತು ಒಂದಿಲ್ಲ ನೆಕ್ಕೋಸ್ಕರನೇ ಯಾನ್ ಭಾರಿ ಮಂಡೆ ಬೆಚ್ಚಡಾಪು ನಮ್ಮ ಈ ಮಂತ್ರಿ ಆದುಪ್ಪು ಅಧಿಕಾರಿ ನಕ್ಲಾದುಪ್ಪು ಪೊಲೀಸ್ ನಕ್ಲಾದುಪ್ಪು ನೇನು ಮತ ಕೇರ್ ಮಂತೊಂದು ಇಜ್ಜೇருந்து ಇಂಚ ಒಂಜನೆ ಆ್ಯಂಗಲ್ಡ್ ತೂನಾಗ ನಮಗೆ ತೂಯರು ತಿಕ್ಕೊಂಡು ದಾದ ಬಂಡ ಈತೊಂಜಿ ಘಟನೆ ನಡ್ತಾನೆ ಮೂರು ನೆಲ್ಪ ಘಟನೆ ನಡ್ತಾನೆ ಪೊಲೀಸ್ ನಕ್ಲು ಪುನಃ ರಾತ್ರಿ ಪೊತ್ತದು ಬುಡಿಯರು ಬೇದ ದಿನ ಪೊಲೀಸ್ ನಕ್ಲ ಪೊತ್ತಲೆ ಪಂಡನಲ್ಲ ಅಕ್ಲ ಪೊತ್ತವು ಜೇರು ಅಕ್ಲನ ಬೇಲ ಒತ್ತಂದು ಪನ್ಬೇರು ಅಂಡ ಈ ಸಮಯಡು ಅಕ್ಲ ಆ ಪೊಣ್ಣುನ ಬಾಡಿನ ಫೈರ್ ಪೊತ್ತದು ಬುಡಿಯರು ರಾತ್ರಿ ಪೊತ್ತದು ಬುಡಿದಿರು ಇಲ್ಲದಕ್ಲೆ ತೂಯರು ತಿಕ್ಕಂದ ಕಮಂತ ಬುಡಿಯರು ಅವು ದಾಯಿ ಪಂದು ಮಸ್ತ್ ಮಹಿಳಾ ಸಂಘಟನೆ ಮತ್ತು ಕೇನೊಂದಿತ್ತೇರು ಆನ್ಲೈಟ್ ಸ್ಪಷ್ಟತೆ ತಿಕ್ಕದು ಜಿತ್ತೆಲ್ಲ ನಡತೊಂದುಂಡು ಇದಕ್ಕೆ ಬೆಲ್ರಾಂಪುರ ಅಟ್ಲಂಜ 22 ವರ್ಷದ ಒಂಜಿ ಪುಣ್ಣನ ಲಂಚನೆ ಎಂದು ಮಂತಿರ ಅವೇ ಜಾಗಡು ಏತ್ ಅಮಾನವೀಯತೆ ಕೃತ್ಯ ನಡತೊಂದುಂಡು ಆ ದೇಶ ಆ ಪ್ರದೇಶ ಪಂಡವು ನಮ್ಮ ಪ್ರದೇಶ ನಮ್ಮ ದೇಶ ಅಂದೇ ಪನೊಲಿ ನಮ್ಮ ಇಂಡಿಯಾಡೆ ಅವು ಒಪ್ಪುಂಡು ಅಂಚೆ ನಡೆದ ಅದು ಇಂಡಿಯಾದ ಬಗ್ಗೆ ಭಾರಿ ಮಲ್ಲೊಂಜಿ ಬೇಜಾರು ಇತ್ತೆ ಫಾರಿನ್ ದಕ್ಲ ಮಂತೊಂದು ಪೇರು ಪಂಡ ಅವಳೆ ಮತ ಅಂಚಿತನ ಶಿಕ್ಷೆ ಮಸ್ತುಂಡು ಇಂಚಿತನ ಘಟನೆ ನಡತನ ಐಕಿ ತಕ್ಕ ಜನ ಶಿಕ್ಷೆ ಕೊಡ್ಪೇರು ಅಂಚೆ ನಡೆದ ಅವಳೇ ಒಂಚೂರು ಕಮ್ಮಿ ಮುಳುಗಿ ತುಂಡ ಮಸ್ತ್ ಕಮ್ಮಿ ಇದನೊಲಿ ಪಂಡ ಓಡಿಗೆ ನಲ್ಲ ಉಪ್ಪುಂಡು ಇಂಚಿತನ ಘಟನೆ ಮಂತ್ ನಮ್ಮ ಐಕ್ ನಡಪ ನಡ ನಮನ ಇಂಚ ಮನ್ಪೇರು ನಂಚಿತನ ಈ ಪೋಡ್ತದು ಮನ್ಪಂದೊಂದು ತುಪ್ಪೇರು ಮುಳ್ಳೆ ಅಂಚತ್ತು ಮುಳ್ಳೆ ಮಲ್ತಂಡದಾನೆ ಎಂಚಿನ ಮಲ್ತಂಡದ ಆಲಜ್ಜಿ 4 ದಿನ ಜೈಲು ಒಕ್ಕ ಬಿಡುಪ್ಪೇರು ಅಂಚಿನ ಪರಿಸ್ಥಿತಿ ನಮ್ಮ ಇಂಡಿಯಾಡು ಅಂಚಿತನ ರಕ್ಕಸ ಜಾತಿಲು ನಡತೊಂದುಂಡು ನರೇಂದ್ರ ಮೋದಿ ನಮ್ಮ ಮುಖ್ಯಮಂತ್ರಿ ಆನಂಜಿ ಪಾದರ ಬಂತೇರು ಯಾನ ನಾಯಕತ್ತು ಯಾನ ಪ್ರಜೆಗಳನ್ನ ಸೇವಕ್ಕೆ ಬಂದು ಪಂಡ ನಾಯಕ ಬಲ ಪ್ರಜೆಗಳನ್ನ ಸೇವಕ್ಕೆ ಅದು ಕೊಡೊಂದು ಒಂಜಿ ಪಾತ್ರ ಆರ್ಪಂತೇರು ಅಂಡ ಮೂಲು ತೂನಗ ಈ ಸೇವಕಗಳ ನಾಯಕಗಳ ಮಸ್ತ್ ಡಿಫರೆನ್ಸ್ ತೋಜೊಂದು ಅದ ಪಂಡ ಆರ್ಪನ್ನ ಪ್ರಕಾರ ಮೂಲ ನಡತೊಂದು ಇಜ್ಜಿ ಆರ್ನ ಟ್ವೀಟ್ ಪಕ್ಕ ಮಂತೇರು ಇಂಚ ಮನ್ಪೋಡು ಅಂಚ ಮನ್ಪೋಡು ಬಂದು ಒಂಜಿ ಆರ್ಡರ್ ಕೊರ್ಲಕ ಮಂತೇರು ಬಟ್ ಅವಾಡೆಗೆ ಇಂಚಿನಂದಲ ಆತಜಿ ನನ್ನ ತೂವೋಡು ದುಂಬಾಗ ಮುರಣಿ ಸೆಪ್ಟೆಂಬರ್ 14 ನಡ್ತಾನೆ 29 ದಾನಿ ಆ ಪುಣ್ಣು ಜೀವನ್ ಮರಣ ಹೋರಾಟಡು ತೀರ್ಪೋಯಲ್ ವಿಷಯದಾದ ಪಂಡ ಎಂಚಿತ್ರ ನನ್ನ ನಡಪನ್ಲಕ ಆವಡೇನಂಚಿನ ರೂಲ್ಸ್ ಒಂಜೆ ದಾದ ಪಂಡ ಕಠಿಣವೇನಂಚಿನ ಶಿಕ್ಷೆ ತಿಕ್ಕಂಡು ಮಂಡ ಕನ್ಫರ್ಮ್ ಆಯ್ನಕ್ಲೇನು ಅಕ್ಲೇನು ಬಿಡಿರಬಲ್ಲಿ ಅಕ್ಲೇನು ಎಂಚ ಶಿಕ್ಷೆ ಪಂಡ ಕಠಿಣವಂಚನ ಸಿಕ್ಕಿ ಗಲ್ಲು ಮಂತದ್ದು ರಪ್ಪ ಕೆರ್ಪುನು ಅತನ ಜೈಲ್ ಡೇ ಕುಳ್ಳದುಪ್ಪುನು ಅಂಚಿನ ಇರಬಲ್ಲಿ ತಿ ಕನ್ಫರ್ಮ್ ಆಯ್ಲಕ ಅಕ್ಲನ ಕಠಿಣವೇನಂಚನೆ ದುಬೈಡ್ ಮತ್ತು ಇತ್ತನಂಚಿನ ಕೆಲವು ಶಿಕ್ಷೆಗಳು ಅಂಚಿತ್ತನ ಮತ್ತು ಶಿಕ್ಷೆಗಳನ್ನು ಕೊಂಡ ಇಂಚಿತ್ತಿನ ಒಂಜಿ ಘಟನೆಗಳು
ಕಮ್ಮಿ ಒಂದು ನಂಚಿತನ ಎನ್ನ ಅಭಿಪ್ರಾಯ. ಇತ್ತೆಲ್ಲ ಜೈಲ್ಡ್ ಉಳ್ಳೇರು ಏತ ಅತ್ಯಾಚಾರ ಕೊಲೆ ಮಂತನಕ್ಲಿ ಇತ್ತೆಲ್ಲ ಜೈಲ್ಡ್ ಉಳ್ಳೇರು. ನಾನೆಲ್ಲ ಕೆಲವೇರೆ ಜೈಲ್ಡ್ ಜಾಮೀನು ಬುಡಿಯೇರು, ಕೆಲವರ ಬುಡ್ತುಜೇರು ಅವಳ್ಳಕ್ಲ ಆರಾಮಾಡು ಮಲ್ಲ ರಾಜೇರ್ನಕ್ಲ ಕೊಳ್ಳೇರು. ಎನ್ನ ಪಂಪನ ಯಾನ್ ಪಂಡ ನೀತೆ ಓಯೋ ಒಂಜಿ ಅಂಚಿತ್ತನ ಅತ್ಯಾಚಾರಲ ಕೊಲೆಲ್ಲ ಅವ್ರು ಅಡ್ಡು ಪಾಪ ಒಂಜೇಟ ಅಂಡು ಕೊಲ್ಲೆಂಡ ಕಾಲಿ ಕೊಲ್ಲೆ ಒಂದು ಕಾಲಿ ಕೊಲ್ಲೆ ಎತ್ತು ಅತ್ಯಾಚಾರಲ ಕೊಲ್ಲೆಲ್ಲ ಅಡ್ಡು ಒಟ್ಟಿಗೆ ಏನು ಹಿಡ್ದು ಅಕ್ಲೆ ಕಠಿಣವಾಯಿನಂಚಿನ ಶಿಕ್ಷೆ ನಡಪಡು ಮೂಲಂಚತ್ತು ಮೂಲನಡತ್ತು ನಿಂಚಿನ ಬಂಡ ಐಟು ಮಾತೆಲ್ಲ ಉತ್ತರ ಪ್ರದೇಶದ ಮಂತ್ರಿ ಹಿಡಿದು ಪಟ್ಟಣ ಪೂರೆಲ್ಲ ಶಾಮಿಲ ಇಲಕ ತೋಜೊಂದುಂಡು. ಅದು ಬಂದು ಅಕ್ಲೆ ಪೂರೆಲ್ಲ ನೆಪ ಬಂದ ಅಂಚತ್ತು ಇಂಚ ಅಂಚತ್ತು ಅಂಚ ಡಾಕ್ಟರ್ನಕ್ಲಿನ ಪರೀಕ್ಷೆ ಉನ್ನಾಗ ಅತ್ಯಾಚಾರ ನಾತು ಒಂಜಿ ಕಡೆ ಇಟ್ಟು ಪಂಡೇರಿ ಇಂಚಿತ್ತಿನ ಪುರ ಸಂದರ್ಭಗಳು ನಮ್ಮ ತೂನಗ ಆ ಪೊಣ್ಣು ಇಂಚಿತ್ತಿನ ಪೊಣ್ಣು ಜನ ಇಜ್ಜನ್ನ ಪೊಣ್ಣು ದಿಕ್ಕಿಜ್ಜನ್ನ ಪೊಣ್ಣು ದಲಿತ ಪೊಣ್ಣು ಜಾತಿ ಪೊಣ್ಣು ಕೆಲ ಜಾತಿ ಪೊಣ್ಣು ವಿಷಯ ಐತೆ ಜಾತಿ ಧರ್ಮ ಎನ್ನ ಧರ್ಮ ಮಿತ್ತು ಎನ್ನ ಜಾತಿ ಮಲ್ಲ ಯಾನು ಶ್ರೀಮಂತೆ ಯಾನು ಮಿತ್ತು ಪನ್ನ ಚಿತ್ತನೊಂಜಿ ಅಹಂ ದಿಂಜಿನವಳು ಇಂಚಿತ್ತಿನ ಪೂರ ಘಟನೆ ನಡ್ತೊಂದು ಬರೋದು ಮಾತೆನ್ನ ಅನ್ನನಕ್ಲೆ ತೂಪುನಕ್ಲೆ. ಈ ವಿಡಿಯೋದ ಉದ್ದೇಶ ಐತೆ ಇಂಚಿತ್ತಿನ ಪುರ ಉಂತಾಡು ನಮ್ಮ ಇಂಚಿನೇಗೆ ಮತ ಅನ್ಯಾಯಲೆಗೆ ನಮ್ಮ ಹೋರಾಟ ಒಂದು ಬರ್ಕ ಈ ತುಳುನಾಡ್ದಾಕ್ಲೆ ಆಪಲ ಅನ್ಯಾಯದ ವಿರುದ್ಧ ಹೋರಾಟನಾಕ್ಲಿ ಮೂಲು ಎಂಚ ಅನ್ಯಾಯ ನಡತೊಂದಿಜ್ಜಿ ತಾಪಣ ಮುಲ್ಪದ ದೈವ ದೇವೇರು ಸಂಸ್ಕೃತಿ ಆಚಾರ ವಿಚಾರಗಳು ಪೂರ ಅಂಚನ ನಾನು ಒಂಜಿ ಕಾಲ ಬರು ಅಂಚಿತ್ತನ ಸಂದರ್ಭಗಳು ಬರ್ಪಣಂಚಿನ ಟೈಮ್ ಬತ್ತನ್ನಾಂಡ ನಮ್ಮ ಐತ ಬಗ್ಗೆ ಎದೆ ಉಂತುದು ಐಟ ಬಗ್ಗೆ ಫೈಟ್ ಮನ್ಪೆರೆ ನಮ್ಮಲ್ಲ ರೆಡಿ ಆದುಪ್ಪು ರೆಡಿ ಆವಡ್ನಾಂಡ ನಮ್ಮ ಇಂಚಿತ್ತಿನ ಪುರ ಒಂಜಿ ಸಂದರ್ಭಗಳನ್ನು ತೂಂದು ಆ ಸಂದರ್ಭದ ಬಗ್ಗೆ ನಮ್ಮ ಅವಲೋಕ ಮಂತನ ಮಾತ್ರ ನನ್ನ ಐಟ ವಿರುದ್ಧ ಎಂಚ ಹೋರಾಡಲಿ ಬಂದು ನಂಚಿತನಂಜಿ ನಮಕ್ ತಾಕತ್ತು ಬರ್ಪು ದಾದ ಬಂಡ ಒಂದು ನಮ್ಮ ಜೋಕ್ಲಾದುಪ್ಪು ನಮ್ಮ ಇಲ್ಲದ ಕೈತಲ್ದಾಕ್ಲಾದಪ್ಪು ಸಂಸ್ಕೃತಿ ಅಕ್ಲೇನು ತೂಕ ಮಾತೆರ್ಲ ಸೋದರರ್ಲಕ ನಮ್ಮ ತೂವನ್ಗ ನಮ್ಮ ಎಲ್ಲಿ ಅಕ್ಲಿಗೆ ಆನುಲೇನು ಮೊಲ್ಲ ಆರಾಮ್ ಸೈಡ್ ಬುಳೆಪವನತ್ತು ಪೊಣ್ಣುಲ್ಲಕನ ಸ್ಟಿಕ್ಟುಡು ಆನುಲೇನ ಬುಳೆಪೋಡ ಅಂಜನಂಡ ಎಲಾಂಜಿ ಅಪ್ಪೆಮ್ಮೆ ಪಂತಿನಂಜಿ ನಾವಂಜಿ ಪಾತೆರ ನೆನಪುದಿದು ಅಕ್ಳ ಇಂಚಿತನ ಕ್ರಿಯೆಲೆಗೆ ದುಂಬ ಪೋಂದಲಕ ಆದು ಬರ್ಪುಂಡು ಪೊಣ್ಣು ಎನ್ನಂಚಿನ ಎನ್ನ ನಂಬಿಕೆ. ಸಂಸ್ಕೃತಿ ಮುಖ್ಯ, ನಮ್ಮ ಜೀವನಡು ನಮ್ಮ ಸಂಸ್ಕೃತಿ ಮುಖ್ಯ. ನಮ್ಮ ಫ್ಯಾಮಿಲಿ ಆದುಪ್ಪು ನಮ್ಮ ಇಲ್ಲದ ಕೈತಲ ಆದುಪ್ಪು ನೆರೆಹೊರೆ ಆದುಪ್ಪು ಇಂಚಿನ ಆದುಪ್ಪು ನಮ್ಮಂಜಿ ಸಂಸ್ಕೃತಿ ನಮ್ಮ ಬುಳೆಯನ್ನಂಡ ಇಂಚಿತ್ತಿನ ಕೆಟ್ಟ ವರ್ತನೆಲೆಗೆ ರಾಕ್ಷಸ ವರ್ತನ ಮಾಡ ಉಪ್ಪುಜಿ ಬೊರ್ಚನ್ನ ಅಂಜ ದುರ್ಬುದ್ಧಿ ಉಪ್ಪುಜಿ ದುಷ್ಟ ಚಟ ಉಪ್ಪುಜಿ ಓವುಳ ಉಪ್ಪುಜಿ ಅಂಜ ಅದು ಈ ತುಳುನಾಡ್ದಾಕ್ಲಿ ಭಾರಿ ಎಡ್ಡೆನ್ನಾಕ್ಲಿ ಹಿಂಗೆ ನಮ್ಮ ಕವೇ ಖುಷಿ ದಯವ ನಮ್ಮ ಈ ತುಳುನಾಡು ಬೊರ್ಚನ್ನ ಹೂವೇ ನಡಪುಜಿ ದೈವ ದೇವರ ಆರಾಧನೆ ಶಾಸ್ತ್ರ ಅವು ಮಾತುಂಡು ಅಂಚೆನಡ್ದು ನಮ್ಮ ಈ ತುಳುನಾಡದ ಬಗ್ಗೆ ನಮಗೆ ಹೆಮ್ಮೆ ಪುಟ್ಟೋಡು. ತುಳುನಾಡದ ತೂದು ಇಡೀ ದೇಶದಾಕ್ಲಿ ಎನ್ನೋಡು ಮೊಕಲ್ನೊಂಜಿ ನಾಡು ಎಂಚ ಉಂಡು ಪಂಡ.